ಹಾಯ್, ನಮಸ್ಕಾರ ಮಾತ್ರೆಗಳ. Welcome back to my YouTube channel. ಇನಿ ಇನಿ ವಾರ, ಇನಿ ಬುಧವಾರ. ಸೊ ಅಂಚೈತೆ ವ್ಲಾಗ್ ಮಂತೊಂದಿಲ್ಲ ಬಯ್ಯಾರದ ಬಕ್ಕ. ಸೊ ಇತ್ತೆ ದಾದ ಪಂಡ ಚಾದಿತ್ತೆ ಅಂಚ ಒಂಜಿ ಇತ್ತೆ ಬಯ್ಯರ್ದಕ್ಕ ವೀಡಿಯೋ ಮಂತ್ ದಾದ ಪಂಡ ಎಂಕನ ಇಲ್ಲಗ ಒಂಜಿ ಪೊಸತ್ತು ಬೇಲೆದಾರ್ ಬೈದೇರು. ಎಂಕ್ ಬಂಗ ಆಪುಂಡು ಬೇಲೆ ಪೂರ ಮನ್ಪೆರೆ. ಪಂಡ ಇಲ್ಲದ ಅಡಿಗೆ ಬಕ ಬಾಜನ ಇಕ್ಕೆರೆ, ಕುಂಟರ್ದೆರೆ. ಸೊ ಮಸ್ತ್ ಬಾಲೆ ದೀಯರೆ ಎಂಕ್ ಆಪುಜಿ, ಕಷ್ಟ ಆಪುಂಡು. ಒರ್ತಿಯ ಮನ್ಪೊಡು ಮಾತಲ್ಲ. ಅಂಚಾದ್ ಒಂಜಿ ಬೇಲೆದಾಲ್ ಎಂಕ್ ಅಗತ್ಯ ಇತ್ತಂಡು, ಒಂಜಿ ಎಣ್ಣೆ ಹೆಲ್ಪರ್. ಐಕ್ ಅಲೆನ ಒಂಜಿ ಅಕ್ಲೆನೆ ಅಂಚ ಇನಿ ಜಾಯಿನ್ ಮಂದೆ ದೀತೇನೆ. ಸೊ ಅಂಚ ಸಂಬಳ ಪಂಡ ಕಾಸು ಕೊರ್ಪುಜಿ. ಅಲೆಗ್ ವನಸ್ ಮಾತ ಕೊರಂಡ ಯಾವಿಗೆ ಅಲೆ ತುಲೆ ತುಲೆ. ಅಂಚ ನಮ್ಮ ಇಲ್ಲಗಿನಿ ಬ್ಯಾಂಗ್ಳೂರ್ ಹೊಡ್ದು ಬೈದೇರೆ. ಆ ರುಪ್ಪುನು ಪುರ ಬ್ಯಾಂಗ್ಳೂರು. ಅಂಚ ಇನಿ ಈ ಬಾಜನ ಪುರ ದೆಕ್ಕೊಂದುಲ್ಲಿರುತ್ತೆ. ಬತ್ತಿಲ್ಲ ಕಾನಿ ತುಲೆ, ಬತ್ತಿಲ್ಲ ಕಾನಿ ಸ್ಟಾರ್ಟ್. ಬಾಜನ ದೆಕ್ಕೊಚ್ಚಿ ಬಂಡಲ. ಅಂಚ ಯಾನ ನೇಮಕ ಮಂತಿ ನೀನೆ ಬೇಲೆ. ನಮ್ಮ ಮಾಡೆಲ್ ಅವೆ, ಸೆಲೆಬ್ರಿಟಿ ಮಲ್ಲ. ಅಂಚ ಸುಕ್ಕಾತ್ ರಸ ಮನ್ಪುನು ರಸವತ. ಸೊ ಕೋರಿ ಪತ್ತೊಂದು ಬತ್ತೀನಿ ಬೋದು. ಬಿನ್ನೆರ್ ಬೈದೇರ ತಂಚ ಮೊಕ್ಲು ಮುರಣಿ ಬೈದೇರು. ಆಲ್ರೆಡಿ ವಿಡಿಯೋ ಪಾರ್ದೆ. ಬತ್ತಿನಕ್ಲು ಬಲ್ತದಿನ ಅಪಗಾನೆ ಅರ್ಜೆಂಟ್ ಪಂಡ ಬ್ಯಾಂಗ್ಳೂರು ಪೋತೇರು, ಶೂಟ್ ಇತ್ತು ನಲ್ಲಿಗೆ. ಇಂಚ ನಾನು ಭಯಂಕರ ಫೇಮಸ್ ಪಂಡ ಸೆಲೆಬ್ರಿಟಿ. ಅಲ್ಲಿಗೆ ಈ ಪ್ರಮೋಷನ್ ವೀಡಿಯೋಸ್ ಪೂರ ಮನ್ಪೆರಪುಂಡು ಮಸ್ತ್ ಅಂಚ. ಸೊ ಪಾಪ ರಿಯಾಲಿಟಿ ಪೂರ ತುಂಡದು ಅರೇತ್ ಇಲ್ಲದ ಬೇಲೆ ಅನ್ಪೀರು, ಮಸ್ತ್ ಬೇಲೆ ಅನ್ಪೀರು. ಸೊ ಅಂಚ ದೀಲಯ ದೀಲ ಅಂಚ ಅಂಚ ಪಕ್ಕಡ ಒಂಜಿ ಮಕ್ಕರ್ ಮಂತಿನ ಆತೆ. ಸೊ ಇದು ಚಾ ಮಂತೊಂದಿಲ್ಲ, ಚಾಕ್ ಮ್ಯಾಗಿ ಕಂತೀನಿ, ಮ್ಯಾಗಿ ಮನ್ಪ ಮನ್ಪುಗ ಬಂದು. ಸೊ ಓಕೆ, ಅಂಜೈತೆ ನಾನೊಂಜಿ ಬರ್ರೆ ಉಂಡು. ಆಯೆ ಪುಟ್ಟೆ ಕೇರಳ ಬೋದೆಗೆ ಡೈರೆಕ್ಟ್ ಇಡೆಗೆ ಬರ್ಪಿನ, ಇಡೆಗೆ ಬರ್ಪೆ. ಸೊ ಇನ್ನಿತ ವ್ಲಾಗ್ ನಿಕ್ಕು ತೂಲೆ ಅವೆ ಒಂಚೂರು ಎಂಜಾಯ್ ಆಪುಂಡು. ಪಂಡ ಒಂಚೂರು ಜನ ಉಲ್ಲೇರು ಜಾಸ್ತಿ ಅಂತ. ಎಂದು ತುಲೆ ಸ್ಕೂಲ್ ಹುಡ್ದು ಬತ್ತೀನಿ. ಮೊದಲೇನು ಸ್ಕೂಲ್ ಹುಡ್ಲಲ್ಲೇ ತನ್ ಬರ್ರಿತ್ತಂದು ಪೋದ್ಲೆ ತನ್ ಬತ್ತೀನಿ. ಮನ್ಪ ಬಾಬು ಉಂತಲೆ ಮಂತ್ ಕೊರ್ಪೆ. ಸೊ ಓಕೆ, ಇದರಲ್ಲಿ ಮ್ಯಾಗಿ ಮ್ಯಾಗಿ ಪಾತಿರ್ ಮಾರೆ ದಾದಂಡಲ. ಈರುಳ್ಳರತೆ ಪಾತ್ರೆ ಬರ್ತದೆ. ಅಮ್ಮಿ ಬೈದಲ್ಲ ಕುಲಿಜಾಣಲ್ ಮಂದ ಇಪ್ಪುವ. ಎಂಕೋಸ್ಕರ ಸ್ಪೆಷಲ್ ಮ್ಯಾಗಿ ಮಂತೊಂದು. 2 ನಿಮಿಷ ದಾಪಿನ ಅಂಚಿನ ಮ್ಯಾಗಿ. 2 ನಿಮಿಷ ದಾಪಿ ನಾವು ಪೊಕ್ಕಡೆವೆ ನೀರು ಕೊದ್ದಿಯನ್ನ 2 ನಿಮಿಷ ಓಡು ಇತ್ತೆ ತೋಡು ಟೈಮ್ ಏತಾಂಡ್ 2 ನಿಮಿಷ ದಾಪುಣ. ಈರುಳ್ಳಿ ಪ್ರಪಾಡು. ಮ್ಯಾಗಿ ಎಂಚ ಮನ್ಪುನಂದು ಗೊತ್ತು ಜನಕ್ಲೆಗೆ ಏನ್ ಪಂಪೆ. ಮ್ಯಾಗಿ ಎಂಚ ಮನ್ಪುನ ಫಸ್ಟ್ ಒಂಜಿ ಬನಲಿಡಿ ನೀರು ದೀವೊಡು. ನೀರು ದೀದ್ ಅವು ಕೊದ್ದೊಂದು ಕೊದ್ದೊಂದು ಬಣ್ಣಗ ಮ್ಯಾಗಿ ಕಟ್ ಮಂತದ್ದು ಪಾಡೋಡು ಮ್ಯಾಗಿನ. ಸೊ ಮ್ಯಾಗಿ ಸರಿ ನೀರುಡು ಕೊದ್ದೊಡು, ಬೊದುಲೋಡು, ಬೇಯೋಡು. ಆಯ್ದ ಬಕ್ಕ ಐಟ್ ಒಂಜಿ ಮಸಾಲೆ ಬರ್ಪುಂಡು. ಆ ಮಸಾಲೆ ಪ್ಯಾಕೆಟನ್ನು ಪಾಡೋಡು. ಸೊ ಮಸಾಲೆ ಪ್ಯಾಕೆಟ್ ಗೊತ್ತುಪ್ಪಂದು ಕೆಲವರಿಗೆ ಐಟ್ ಉಲಾಯಿಡೆ ಮಸಾಲೆ ಉಪ್ಪುಡು. ಇಂಕ್ ಸತ್ಯ. ಏನಿಲ್ಲ ಗೊತ್ತು, ಮ್ಯಾಗಿದ ಪ್ಯಾಕೆಟ್ ಉಲ್ಲ ಇಡೆ ಹೋಯ್ತ ಪೊಡಿ. ಬೊಕ್ಕ ಆ ಮಸಾಲೆ ನಿಕ್ಲಿಗೆ ಯಾವ್ಜಿ ಟೇಸ್ಟ್ ನನ್ನಲ ಬೋಡು ಖಾರ ಅದು ಪಂಡ ಕೂಡ ಎಕ್ಸ್ಟ್ರಾ ಮಸಾಲೆ ತನೋಡು ಮ್ಯಾಗಿ ದಕನ. ಒಂದು ತಿನ್ನೊಚ್ಚಿ ಎಡ್ಡೆ ಅವಿ ಪ್ರಮೋಷನ್ ಅಂದ್ ತಿನ್ನೊಚ್ಚಿ. ನನ್ನ ಯಾನೆ ಬಂತೀನಿ ಏಪಲ್ ಎಡ್ಡೆ ಅತ್ತ ಅಪರೂಪ ಗೆಡ್ಡೆ ಹೊರೊಂದು ಬ್ಯಾನ್ ಆದಿತ್ತಲ್ಲ. ಒಂದು ಕಮ್ ಬ್ಯಾಕ್ ಮಂತಿ. ಕಮ್ ಬ್ಯಾಕ್ ಮಂತೀರ್ ದಯ ಪಂಡ ಎಂಕನಂಚಿನಕ್ಲೆಗ್ ಪೂರ ಅರ್ಜೆಂಟ್ ಬೋರ್ಡ್ ಹಾಪು. ಮಸ್ತ್ ಜನ ಹೋರಾಟ ಮಂತೀರ ಅಂದ್ ಮ್ಯಾಗಿ ಬೋಡೆ ಬೋಡೆ ಬೋಡೆ. I T all ನೋಡ್ತಿ. ಅಂಚ ಮ್ಯಾಗಿ ಪಿರ ಬತ್ತಂಡು. ಸೊ ನಮಗೆ ಅರ್ಜೆಂಟ್ ಒಂಜಿ ಬಂಜಿ ಗಟ್ಟಿ ಒಂಜಿ ತಿನ್ಕ ಬಂದು. ಏಪಲ್ ಎಡ್ಡೆ ಮೈದಾ. ಎಂಚಿನಂದು ಮೈದಾನ ಗೋಧಿಯ ಮೈದಾ. ಮೈದಾತೆ. ತಿನ್ಕು. ನಂಗನ ಬಿಟ್ಟೆ ಗಡಿ ಗಡಿಗೆ ಬಂದು ನಿಲ್ಕದು ಪೋಪಿನಿ ಆಂಡ ಆಂಡ ಆಂಡ. ಕೇನೆ ಮಮ್ಮಿ, ಕೇನೆ ಮಮ್ಮಿ, ಆಂಡೆ ಕೇನೆ. ಬನ್ನ ಒಂಜಿ ಕೋರಿ ಪತ್ತೊಂದು ಬತ್ತೀನಿ ಬೋದು. ಸೊ ಇಂಗನ ಇಲ್ಲ ಬಿನ್ನೇರು ಬೈದಿರತ್ತೆ. ಅಂಚ ಆ ಬಿನ್ನೇರಿಗೆ ಒಂಜಿ ಕೋರಿದ ವನಸ್ತ ಒಂಜಿ ತಮ್ಮನ ಪಾಡಿದ ಬಂದು. ಅಂಚ ಕೋರಿ ಬತ್ತೊಂದು ಬತ್ತೀನಿ. ಸೊ ಕೋರಿನ ರಸ ಮನ್ಪುನಿ ಬಕ್ಕ ಕೋರೊಟ್ಟಿ ಉಂಡು. ಇನ್ನಿತ ಸ್ಪೆಷಲ್ ಕೋರಿ ರಸ ಬಕ್ಕ ಕೋರೊಟ್ಟಿ. ದೆ ತುಳಿ. 1 ಕೆಜಿ, 1.5 ಕೆಜಿ ಕೋರಿ ಸೋಕು ಮಂತಿದ್ದು ರಸ ಮಂತಿದ್ದೆ. ಒಂದು ಕೋರೊಟ್ಟಿ ಜೊತೆಗೆ ತಿಂತಾರೆ. ಕ್ಯಾಪ್ ತಿಕ್ಕುಲ್ಲ ಬಲಿ ಮಾತೆಲ್ಲ ಬಲಿ ತೂಕ ಎದ್ದಷ್ಟು ಮತ್ತೆ ತಿಂತ. 1.5 ಕೆಜಿ ಒಡೆಯ ಉಂಡು. ಎಂಕಿನಿ ಆರಾಮ ಮೊಬೈಲ್ ಬತ್ತೊಂದು ಶೂಟ್ ಮನ್ಪೆರೆ ಜನ ಉಲ್ಲೇರು. ಅಂಚ ಅದು ಫ್ರೀ. ಈ ಜಡ ಸ್ಟ್ಯಾಂಡ್ ನಂಚಿ ಇಂಚ ಅಂಚಿ ಇಂಚಿ ದೀವೋಡು ಮಾರೆ ಮಾಡಿದ ಮಸಾಲ. ಮ್ಯಾಗಿ ಇಷ್ಟ ಅಂದು ಗೊತ್ತಾಪುಂಡು ಅಲ್ಪ ಮನ್ಪುನ ಊನಗನೆ. ಯಾ ಎಂಕಲ ಇಷ್ಟ ಆಂಡ ಒಂಜಿ ಕಡೆಟ್ ಮನಸ್ಸುಡ ಒಂದು ಉಪ್ಪುಂಡು ತಿನಿಯರ ಬಲ್ಲಿ ಎತ್ತೆತ್ತು ಬಂದು. ಏ ಪಾಂಡವರ ತಿನ್ನೋಲಿ. ಅಂಚ ಎಂಕಿ ಮನ್ಪೆರ ಉಂಡು ಒರೋರ ಮಂತ್ ಕೊರ್ಪೆ ಒರೋರ ಪೂರ್ಪದು. ಎಂಕಲ ಅಡಿಗೆದಾರ ಬರ್ತೀರ. ಎಂಗನ ಅಡಿಗೆದಾರ ಮುಲ್ಪ ದಾದಾಂಡಲ ಸ್ಪೆಷಲ್ ಮನ್ಪುನ ಗೊತ್ತಾಪುಂಡು. ಚೇರ್ ಇದು ಬರ್ಪಿನ ಉಂಟಾರೆ ನಿಕ್ಲೆ ಮಾತೆಲ್ಲ ಗೊತ್ತುನದಲ್ಲ ಅದಂಚೆ ಚೇರ್ ಇದು ಬರ್ಪು ಉಂಟು. ದಾದಪ್ಪು. ಇಲ್ಲ 14 ತಾರೀಕು ಬೇಳೆದ ಕಡೆ ದಾಲ ಕಮ್ಮಿ ಮನ್ಪುಜ ಅಕಲೆ ಫ್ರೀಡಮ್ ಅಕಲಿಗೆ ಓಟ್ ತಿನ್ನತ್ತೆ ತಿನ್ನಲಿ ಅಕಲಿಗೆ ದೇತದು ಅದೇ. ಬಾಜನೆ ಕುನಾದಿತ್ತೆ ಬರ್ತದೆ ಬಿಲ್ಡಪ್ ಕೊಡ್ತೀನಿ. So, ಯಾನೇ Maggi ಯಾನೇ ready. Maggi ಮಂತಿಲ್ಲಕ ಬಿಲ್ಡಪ್ ಕೊಡ್ತೀನಿ. ಎಂಚಿನ ಉಂಡು ಐತೆ ನೀ ಮ್ಯಾಗಿ ರೆಡಿ ಆಂಡ್ ಚಾ ಕೊದ್ದೆಂದುಂಡು ಲೈಟ್ ಒಂಜಿ ಚಾ Maggi party. Maggi time. Maggi party. ನುಪ್ಪುನೇರ ಬುಜ್ಜಿ ಮುಗ್ಲೇ ಪೂರ. ಹಾಂ ಉಂಡೇರದ ಅಡೆಗೆ ಶೋಕ್ ಆತನಿಗೆ ಕಾಜು. Super fish curry. So ನಮ್ಮ ಇತ್ತೆ ಮ್ಯಾಗಿ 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 ಬಾಟಿ ಕೋರಿನ ಮಂಜಲ್ದ ಪೊಡಿ ಬೊಕ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಉಪ್ಪು ಪೂರ ಪಾಡ್ದು ಒಂಚೂರು ಮಿಕ್ಸ್ ಮಂತ್ ದೀಪುಂಡು ಒಂತೆ ಪೊರ್ತು ಅಪಗ ಅರೆಪ್ಪು ಸಣ್ಣ ಆಪುಂಡು ಅತ್ತ ಆತ್ನೇಟ ದೀಪುಂಡು ಉಂದೆನ್ ಮೊಲೆಂತುಲ್ಲ ಮುಲ್ಪ ಮೂಲ ಐತ ಅರೆಪ್ಪು ದೀತದ್ದು ಮೌಲ್ಯ ಉಪ್ಪು ತೀರ ಕೊರ್ಪಿನಿಗೆ ನೀರು ಕಾಲ ಪಾಪ. ಬೆಚ್ಚೆಜ್ಜಿಯ. ಇಚ್ಚಿ ಇಚ್ಚಿ ತೂಲ. ಅಲೆ ಕೊರು ಉಪ್ಪು ತೀಯರ ಮೂಲು ಉಪ್ಪು ಪಂಡು ಸಾರು. ಪಾಪ ಎನ್ನ ಜೋಕ್ಲೆ ಮಂಗೆ ಅನ್ಪೋದ. ಕೋರಿ ರೇಸ ನೀರುಳ್ಳಿ ಬಕ ಒಂದು ಎಂಚಿನ ಬೇಸಪ್ಪು ಎಣ್ಣೆಡ್ ಫ್ರೈ ಮಂತೊಂದುಲ್ಲೆ ಬೊಕ್ಕ ಕೋರಿನ್ ಪಾಡುನೆ ನೀರು ಟೊಮೆಟೊ ಎಲ್ಲ ಪಾಡೊಲಿ ಯಾನ್ ಪಾಡ್ದಿಜಿ. ಸೊ ರಪ್ಪ ಒಂಜಿ ಕಜಿಪ್ ಕಜಿಪ್ ಆಂಡ್ ಒಂಜಿ ಕಡೆ ತಿನ ಬೇಯ್ನೆ ಅರೆ ಪಾಡು ನಾಡಡೆ ಕಡೆ ಕಜಿಪ್ ಹಾಕೊಂಡು ಇನ್ನಿತ್ತ ಸ್ಪೆಷಲ್ ಕೋರ್ ರೊಟ್ಟಿ ಬೊಕ್ಕ ಚಿಕನ್ ಇದೆ. ಚಿಕನ್ ಇಂಚ ಪಾಡು ದಾದ ಗೊತ್ತನ ಬರ್ಪಿನಿ ಇಂದ ನೆಟ್ಟೆ ಕಾಯಿನ್ ಪಾಡು ಏತ್ತು ಕಾಯಿನ್ ಉಂಡು ನೆತ್ತೋಲ ಇಂದ ಅಲ್ಲ ಅಲ್ಲ ಮುರಾಣಿ ಇಂಚ ಮನ್ಪು ಬೂರ್ದುನ್ ಗೊತ್ತಾಂಡ ಹಾಲು ಅಲ್ಪ ಏನು ಕಾಯಿನ್ ಡಬ್ಬೆ ಉಂಡತ ಐದು ದೆತ್ತಿ ಮೂಲಕ ಅಂತ ಪಾಡು. ಡಬ್ಬೆ. ಹಾ ಡಬ್ಬೆ ಅಂತ ಎಂತ ಗೊತ್ತಿಲ್ಲ ಇಂದ ಕೇಂಡ ಮಸ್ತ್ ಕಾಯಿನ್ ಉಂಟು. ಮತ್ತೆ ಎಂಕು ಎಂಚ ದೊಪ್ಪುನು ಪೋಕುರಿ ಏತ್ ಪೋಕುರಿ ಬಂಡಾಲ್ ಅದೇ ಗ್ರೈಂಡರ್ ಉಲಾಯ್ ಬತ್ತದ್ದು ಕಾಯಿನ್ ಪಾಡ್ನು ಕಾಸು ಏತ್ ಯಾನ್ ಎಂಕ್ ಸುಮಾರು ತಿಕ್ಕೊಂಡು ಈ ಗ್ರೈಂಡರ್ ಲಾಸ್ಟ್ ತೆಕ್ಕನಾಗ ಮಾತ ಇಂಚ ದೆಕ್ಕನಾಗ ಬೂರುಂಡು ಇತ್ತೆ ಕೂಡ ಉಂಡು ಇಜ್ಜಿ. ಹಾ ಉಂಡು ಅಲ್ಲ ಅವು ಎಂಕು ಏಕ ತಿಕ್ಕಾಲ್ದು ಒಂದು ಪಂಡ್ರಾಬ್ಜದ ವಯರ್ಗ್ ಮಾತ್ರ ಅಲ್ಲ ಅಲ್ಲ ಉಂದು ತುಲಿ ಕ್ಯಾರಮ್ದ ಕಾಯಿನ್ ಕ್ಯಾರಮ್ದ ಕಾಯಿನ್ ಮತ್ತೆ ಬಾರ್ದದು ಪುರಾಣಿನ ರಡ್ಡ್ ಕ್ಯಾರಮ್ದ ಕಾಯಿನ್ ತಿಕ್ಕದಲ್ಲಿ ವೈಟ್ ಕಲರ್ದ ಅಲ್ಲ ಏತ್ ಉಂಡು ಗೊತ್ತಿಲ್ಲ. ಎಂಚ ದೊಡ್ಡ ಅಲ್ಲ ಅಲ್ಲ 5 ರೂಪಾಯಿ. ಕಾಯಿನ್ ಬೆಜ್ಜನಿಲ್ಲ. ಇಲ್ಲ ಹೊಸ ಕಾರ್ಡ್ 5 ರೂಪಾಯಿ ತುಲ ಎಂಚ ದೊಪ್ಪುನು ಇಡೀ ದಿನ ಇಂಚ ಮಂತ ಒಂದು ಕುಲ್ಲೋಡೆ. ಆ ಹೊಟ್ಟೆ ಹಿಡ್ದು ಬರ. ಆ ನೆಟ್ಟು ಬರ್ಪುಜಿ ನೆಟ್ಟು ದಾದನ ಅಡ್ಡ ಇಂಚಿನ ಉಂಡು ಗೊತ್ತು ಜವು ಪಂಡ ಒಂದು ಡ್ರಮ್ ಉಂಡದ ಐತೊಂದು ಅವ ಅಡ್ಡ ಉಂಡದ ಬರ್ಪುಜಿ ಅಲ್ಲ ಊರುಂಡಿಯಾ ತಿರ್ತು. ಓ ಒಂಜಿ ಕಾರ್ನರ್ ಊರು ನಿಪ್ಪುನು. ಕ್ಯಾರಮ್ ಕಾಯಿನ್ ರಡ್ಡ್ ತಿಕ್ಕನ್ ಕ್ಯಾರಮ್ದ ಪೂರಿ ಗೊತ್ತುಂಡ. ಒಂದು ಸೈಡ್ ಹಿಡ್ದು ಬರ್ತೀನಿ ಮಾಮಿ. ಅಲ್ಲ. ಆ ಸೈಡ್ ಹಿಡ್ದು ಬರ್ತೀನಿ. 1 ರೂಪಾಯಿ ತಿಕ್ಕು ಸುಮಾರು ಉಂಡು ಕಾಯಿನ್. ಒಂಜೊಂಜಿ ಊರು ಉಂಡು ಗೊತ್ತುಂಡ. ಕಂತು ಕಂತು ಪಾಡು ತುಳೈ ದಿತ್ಯನ ಪೋಕುರಿ ಸಾಧಾರಣದ ಪೋಕುರಿ ಅತ್ತು, ಡಿಫ್ರೆಂಟ್ ಪೋಕುರಿ ಮಾತ ತುಲೆ ನೆಟ್ಟುಲೆ ಬತ್ತದ ಏತ್ ಕಾಯಿನ್ ಕೊಂಡು ಹಿಂಗೆ ಸುಮಾರು ತಿಕ್ಕು. ನಾನು ಏಪಲ್ಲ ಫ್ಯಾನ್ ಬಕಾಯ್ತು ಟೈಮ್ ಕುಳ್ಳೊಂದು ಹಿಂಗೆ ಟೈಮ್ ನಾಡು ತಪ್ಪರೆ ಸಾಕಂಬಳಿ ಕಮ್ಮಿ ಬಗ್ಗ ಬಿಟ್ಟಾರ ಇದು ಅಲ್ಲ, ಏತ್ ಉಂಡದ. ರಾಶಿ ಉಂಡು ಕಾಯಿನ್ ಕೊಡ್ನ ತಲೈ ತುಲೈ ತುಲ ಸುಮಾರು ಕಾಯಿನ್ ಮುರ. ಕಾಯಿನ್ ಬಾರ್ದಲ್ಲ ಆಪುಜಿ ಬೇಣಕು ಕುಳ್ಳೇರ್ ಆಪುಜಿ. ಹೌದಪ್ಪಡ ಕಲ್ಲು ಮಾತ ಎಂತೋ ಅಮ್ಮಿ ದೆತ್ತಲ್ ಫೈನಲ್ ಇಂದೆ ಕ್ಯಾರಮ್ದ ಕಾಯಿನ್ ತುಲೆ. ಏ ತಾಂಡಿ ಕಾಸು ನಮ್ಮ. ಮುಲ್ಪದಿ ಇನ್ನಿಂದ ಅಲ್ಲ, ಏತು ಬಾರ್ದಲ್ ತುಳಿದಿ ಉಂಡ ನನ್ನ ಸೌಂಡ್ ಆಗುಂಡು. ಅಲ್ಲಿ ಕೂಡ ಕೂಡ ಮಾಡುವಲ್ಲ ಬತ್ತು ಬತ್ತದು ಕುಡಲ್ಲ ಇಜ್ಜದ ಖಾಲಿಯಾನ್. ಫೈನಲಿ ಆತ ಖಾಲಿಯಾನ್ ಅಲ್ಲ, ಉಂಡು ಅಲ್ಲ ಕಾಯಿನ್ ಅಲ್ಲ ತೂಲ ಕ್ಯಾರಮ್ದ ಕಾಯಿನ್ ಅಂತ ಕಾಣ್ತದೆ ಅಲ್ಲ. ಮಂಡೆ ಉಂದುಲ ಕಾಸು ಬಂದೆ ಉಂಡಂದಿ ಕೆಂಪುಲ ಕಪ್ಪುಲ ಪೊಲ್ದು ಕಾಯಿನ್. ನಿತ್ಯನ ಪೋಕುರಿ ಸಾಧಾರಣದ ಪೋಕುರಿ ಅತ್ತು, ಡಿಫ್ರೆಂಟ್ ಪೋಕುರಿ ಇಂದು ಐತೊಲೆ ಕಾಸು ಡಬ್ಬೆ ಕಾಸು. ಪುಟ್ಟನ್ನೆ ಬತ್ತ ಜೇದಿನ ಸೊಯಜ್ಜಿ ತಿರುಗಿದು ಕೂಡ ಬರ್ತಿಲ್ಲ ಅವರೊಟ್ಟಿಗೆ ಅತ್ತ ಲವರೊಟ್ಟಿಗೆ ಅತ್ತ. ಲವರೊಟ್ಟಿಗೆ. ಮಗ. ಎಂಗಳು ಫ್ರೆಂಡ್ಸ್ ಹೋಗಿ. ಪಕಡೆಂದ್ರಲ್ಲಿ ಪುಟ್ಟ ಕೇರಳ ಬರ ಪೋತ್ ಬರ್ತೀನಿ ಉಂಕನ ನಮ್ಮ. ಸೊ ಪಾಪ ಬಡ ಉಂಡು ಮಗಳಿಗೆ. ಅವು ಕೋರ್ ರೊಟ್ಟಿ ಅದೇ ಜೋರ್ ಬಡ. ಚೋ ನಿಮ್ಕನ ಉಂಕನ ಟೀ ಬಂದ್ ಮನ್ಪು. ನಮ್ಮ ನಮ್ಮ ಕಜಿಪು ಪೂರ ರೆಡಿ ಆಂಡ್ ಗಂಟೆ 9 ಆಂಡ್. ಸೊ ಅಂಚ ನನ್ನ ಒಣಸ್ ಮನ್ಪುನಿ. ಓಕೆ, ಪಾಪಕ್ಲೆ ಬಡ ಆಪುಂಡು. ನಮ್ಮ ಒಂದು ಪೈನಿ ಕೋರ್ ರೊಟ್ಟಿ ಸ್ಪೆಷಲ್. ನುಪ್ಪು ಬೋಡಂಡ ನುಪ್ಪುಲ. ಓಕೆ ಓಕೆ, ಕೋರೊಟ್ಟಿ ಸ್ಪೆಷಲ್ ಇಂತ ಕೋರೊಟ್ಟಿ ಮನ್ಪರೆ ಗೊತ್ತುಜಿ ಜನ ಕೋರೊಟ್ಟಿಲ ಮಂಜು. ಮೈಸೂರು ಬಚ್ಚ. ಸ್ಪೆಷಲ್ ಕೋರೊಟ್ಟಿ, ಕೋರೊಟ್ಟಿ ಸ್ಪೆಷಲ್. ಬಲ್ಲಿ ಕುಲ್ಲ ಕಾಯಿ ಕೊಡು. ಸೊ ನಮ್ಮ ಕೋರಿ ಕಜಿಪು ಎಂಚ ತಂದು ಗೊತ್ತುಜಿ. ನೆಟ್ಟು ಪಾರ್ದು ಒಂದು ಕೈಲಿಡು ಆವಂದು ಇಡೀ ದಿನ. ಇದಕ್ಕೊಂದು ಪಾಟಿ ಮನ್ಪುಗ ದೀದು. ಅಮ್ಮಿ ವಿಡಿಯೋಗ್ರಫಿ ಮಂತ ವಿಡಿಯೋ ವಿಡಿಯೋ ಮಂತೊಂದಿಲ್ಲ ಅಲ್ಲಿ ಸೋಪು ನಮ್ಮ. ಯಾವತ್ತಾ ಬರ್ತದೆ. ಚಪ್ಪಲ್ ತಪ್ಪಲೆ, ಚಪ್ಪಲ್ ತಪ್ಪಲೆ. ಶುರು ಅಂತ ತಿನ್ನಿಯಾರೆ ನನ್ನ ವಿಡಿಯೋ ಬಂದ್ಕೊಂಡಂಗ್ಲೆ. ನನ್ನ ಕೋರೊಟ್ಟಿ ಪಾರ್ಟಿ ನಾನು ಸಿಂಪಲ್ ಬಿಸಿ ಕೋರೊಟ್ಟಿ. ನಿದ್ರೆ ತಿಂಕಣ ಉಂಟು ತಿಂಪು. ಪುಟ್ಟಗ ನಿದ್ರೆ ದಾಲ ಬಲ್ಲಿ. ಸೋನಿ ಸೋನಿ ಎಂಚಾತಂಡ? ಸೂಪರ್. ಮೇಘ ಎಂಚಾತಂಡ್ಯಾ? ಬಾರ್ಲಾಗ. ಬೇರೆ ಕತ್ತಾರ ಹಿಡ್ದು ಬೈದಿನಿ ಪನ್ನೆ ಕೋರೊಟ್ಟಿ ಎಂಚಾತಂಡು. ಬೈಕದ ಕಣ್ಣು ಕೂಡ ತಿಂದು ಜಿಪ್ಪೆ ಬಾರ್ಲಾಯ್ಕ. ಪಕ್ಕದ ಹಾಕಲ್ಲ. ಕೋರಿ ಎಂಚಾತನ್ ರೊಟ್ಟಿ ರೆಡಿಮೇಡ್ ಅದ, ರೊಟ್ಟಿ ರೆಡಿಮೇಡ್ ಅದ, ಕಜ್ಜಿ ಬೆಂಚಾತನ್. ಬಾರ್ ಲಾಯ್ಕ್ ಅದು. ನಾನು ಕತಾರದ ಕ್ಯಾಟ್ರಿಂಗ್ ಬಂದೆ, ಬರ್ತದೆ ಫಂಕ್ಷನ್ ಬರುತ್ತೆ, ಅದು ಮುಗಿಸ್ತಾರೆ ಪುನಃ. ಬಾಬಾ. ಈ ಕೈ ತಿನ್ನು, ಈ ಕೈ ತಿನ್ನು, ಈ ಕೈ, ಈ ಕೈ ತಿನ್ನಿ. ಹಾಂ, ತಿನ್ನು. ಆ ಕೈ ತಿನ್ನಲ್ಲ, ತಿನ್ನಲ್ಲ.